ಬ್ಯಾಕ್ ದೀಕ್ಷ್ ವ್ಲಾಗ್ ಏನು ಚಲೋರು ಮಾತೆಲ್ಲ ದಾದ ಗೊತ್ತುಂಡೆ ನಮ್ಮ ಇತ್ತೆ ಇಲ್ಲಿ ವಂಡರ್ ಸಿಟಿಗೆ ಬರ್ತೀನಿ ದೇಳಕಟ್ಟೆ ಬಟ್ ಅಲ್ಪ ಪೂರ ಕೆಲವು ಶಾಪ್ ಪೂರ ಕ್ಲೋಸ್ ಇತ್ತುಂಡು ಅಂಚಿತ್ತ ಮೇರಿತ ಬಂಡೇರು ಕಲ್ಲಾಪುದ ಅಲ್ಪ ಒಂಜಿ ಉಂಡು ಒಂದು ಅಂಚಡೆ ಪೋಪಿನಿ ಅಲ್ಪ ಗೊತ್ತು ಜಿತೆ ಏತು ಶಾಪ್ ಓಪನ್ ಉಂಡು ಗಂಟೆ ಓಪನ್ ಉಂಡ ಉಪ್ಪಂದೆ ವಿನಿ ಕುಳ್ಳೋಡು ಏನು ಎರಡು ಪಂಡೆ ಒಂಚೂರು ಕತ್ತಲೆನ ಪೋಯಿಂದು ಮೇರು 5 ಗಂಟೆಗೆ ಇದ್ದೆ ಪೋಯಿ ಬೊಕ್ಕಲ 3 ಗಂಟೆಗೆ ಬಂಡೇರಿ ಯಾನ್ ಬೊಕ್ಕಲ ಈತ್ ಲೇಟ್ ಮಂತೀನಿ ಪೋಯಿ ದಾದಾಪುರ ಉಂಡು ಇಲ್ಲ ಇಲ್ಲಾಗ ಒಂಜಿ ಸುತ್ತ ಹಾಕಿಲ್ಲ ಕಾಂಡಿ ಟೇರ್ಲ ಕಟ್ಟೆದ್ದು ಕಲ್ಲಪ್ಪ ಮುಟ್ಟ ಪಂಡೆ ಮೇರಡ ಪ್ರಾಬ್ಲಮ್ ನಿನ್ನ ಬಂದಿದ ದಾಗ್ ಐ ಲವ್ ಮ್ಯಾಂಗ್ಳೂರ್ ಉಂಡು ಅದು ಮೇಲೆ ಫಸ್ಟ್ ಪಂಡೆರವೆ ವಿದರ್ನಾಗ ಕಲ್ಲಪ್ಪು ಪೋಯಿ ಅಲ್ಪ ಎಡ್ಡು ಬಟ್ ಯಾನ್ ಎನ್ನ ಫ್ರೆಂಡ್ ಎಲ್ಲಡೆ ಪೋನಾಗ ಅಲ್ಪ ತೂದಿತ್ತೆ ಒಂಜಿ ಇಂಕ ವಂಡರ್ ಸಿಟಿಂದ ಗೊತ್ತಿಜ್ಜಂಡ ಯಾನ ಐ ಲವ್ ಮ್ಯಾಂಗ್ಳೂರ್ ಅಲ್ಪ ಗೊತ್ತಿನಿ ಅವು ಆ್ಯಕ್ಚುಲಿ ಅಲ್ಪನ ಅನ್ನತ್ತೆ ಕಲ್ಲಪುಡ ಅನ್ನತ್ತೆವು ಅವು ಯಾನ್ ಮೇರಡ ಚೊರಗಟ್ಟಿ ಇಜ್ಜ ಯಾನ್ ಚೊರಗಟ್ಟಿ ಇಜ್ಜವು ಅಲ್ಪ ದೇರ್ಲ ಕಟ್ಟೆಡ ಅಂಚ ಇಡ ಬತ್ತೀನಿ ಸ್ವಲ್ಪ ಅಲ್ಪ ಸುಮಾರು ಶಾಪ್ ಕ್ಲೋಸ್ ಇತ್ತಂಡು ಮೆಲ್ಲ ಪುಯ್ಯಿ ಅಂಚ ದೇರ್ಲಟ್ಟಿ ಕಲ್ಲಾಪು ಪುಯ್ಯಿ ಕಲ್ಲಾಪುಡ್ಲ ಗೊತ್ತಿಜ್ಜಿ ನಾನು ಇಂಚೆ ಸೈಡ್ ಬರೋದಿಜ್ಜಣತ್ತೆ ಅಂಚೆ ಹಿಂಗೆ ಗೊತ್ತುಜ್ಜಿ ಓಲ ಪೋಕಿನ ಪ್ಲಾನಿಂಗ್ ಉಂಟು ಎಲ್ಲ ಒಂಜಿ ಕಡೆಗೆ ತೊಗೋಬೇಕಂತೀರು ಈತ ಕಲ್ಲಬು ಎಲ್ಲ ಒಂಜಿ ಕಡೆಗೆ ತೊಗೋಬೇಕಂತೀರು ನಾನು ಗೊತ್ತುಜಿಲ್ಲ ತೊಂಬಪ್ಪೇರ ಅಂದು ಪುರಾನ್ ಇಂಚ ಬಂದು ಇಡೆಗೆ ಬಂದು ಒಂಚು ಆರಾಡು ಓಪನದು ಒಜ್ಜಿ ಏನು ಅಲ್ಪ ವೀಡಿಯೋ ಮಾಡ್ಕೊಳ್ಳೆ ಹಾಂ ಅವೇ ಅಲ್ಪನ್ನ ವೀಡಿಯೋ ಮಾಡ್ಕೊಳ್ಳೆ ಅಲ್ಲದ್ದು ಅಲ್ಪ ತೂಕ ಬಂದಿದೆ ಅದ ಅಲ್ಪ ಮುಳ್ಕೊಳಕ್ಕೆ ನಾನು ಅಲ್ಪಲ್ಲ ಇದು ಏನಪ್ಪೋಯ ಏನಪ್ಪಂದು ಉಪವಾಸದ ಏನಪ್ಪೋಯ ಹಾಸ್ಪಿಟಲ್ ಹೆಂಗೊಂಜಿ ಶಾರ್ಮ ಬೋರ್ಡು ಅಷ್ಟೇ ಬಂತೆ ಒಲ್ಪಲಾವ್ ಅವೇ ಓಯ್ ದನಿ ಮನಿ ಪೂಜಾರಿಗೆ ನಾನು ಡ್ರೈವಿಂಗ್ ಡೂಪ್ನ ಮನಿ ಪೂಜಾರಿ ಎಷ್ಟು ಏದು ಪಾತೆ ಟ್ರಾಫಿಕ್ ಡೂಪ್ನಿಂದ ಮಾತಾಡ ಓಕ ಅವು ಹಾಲು ಬಾಲ್ಪದ ತರಕಾರಿ ನಾವು ಆಣದ ಅಲ್ಪ ಆಣದ ದಾದ ಅಂದಿ ಮುಲ್ಪ ಫುಲ್ ಎಲ್ಲ ಕಂಡಲ್ಲ ಮ್ಯಾಚಿಂಗ್ ಎನ್ನುಂಡತೆ ಮದಿಮೆದ ಒಕ್ಕ ಮೆಹಂದಿದ ಕೂಡ ಕೆಲವು ಬ್ಲಾಗ್ಸ್ ಉಂಟು ಅದೇ ನಾನು ಬಿಟ್ಟೆ ಪಾಡಲ್ಲ ಟೈಮ್ ತುದು ಬಿಟ್ಟೆ ಮನೆ ಬ್ಲಾಗ್ಸ್ ಮಾಡಿದ್ಜಿ ವೀಡಿಯೋಸ್ ಕೊರೋಂಡು ಟೈಮ್ ತುದು ಬಿಟ್ಟೆ ఒక మెర్నల్ ಉಂಟು ಎನ್ನ ತೆಡ್ಡೆಜ್ಜಿ ಬೆರ್ನ ಅದೇ ಓಯ್ ಯಾನ್ ಮುರಾನ್ ನಿಂಚ ವೀಡಿಯೋಸ್ ಪರ ಮಲ್ಪಿ ಒಂದಿಲ್ಲ ಬಟ್ ಇಂಕ ಅಪ್ಲೋಡ್ ಮಲ್ಪಾರೆ ಪುಸ್ತಕತ್ತಿ ಇಂಕ ಎಡಿಟ್ ಮಲ್ಪಾರೆ ಉದಸಿನಪ್ಪಳ ಆತೆ ಮಧ್ಯಾಹ್ನ ಕಾಂಟೆಂಟ್ ಬೇಲ ಮಧ್ಯಾಹ್ನ ಉಂಡ್ಕೊಂಡು ಜೆಪ್ ಅಪ್ಲೋಡ್ ಮಲ್ಪಾರೆ ಉದಸಿನಪ್ಪಳ ಎಡಿಟಿಂಗ್ ಪೂರ ಮಲ್ಪಾರೆ ಉದಸಿನಪ್ಪ ಕೆಲವು ವೀಡಿಯೋಸ್ ಮಲ್ದೆ ಸ್ಟಾರ್ಟಿಂಗ್ ಪೂರ್ತಿ ನೀಡ್ದಿಂಚ ಟೆಂಪಲ್ಸ್ ವೀಡಿಯೋಸ್ ಬಂದೇಬೇಕ ಕೆಲವು ಪೂರ ಮಲ್ತು ದೀತೆ ಇತ್ತೆ ಒಂದೇನೊಂದು ಅನಿಕ್ತೆ ಈ ಸರ್ತಿ ಎತ್ತು ಇನಿಪೋದು ಇನ್ನೆತ್ತದಲ್ಲಿ ಎಲ್ಲ ಆಂಡಲ್ಲ ಎಡಿಟ್ ಮತ್ತು ಪಾಡೋಡುದಿಲ್ಲ ಪಾಡೋಡೆ ನೀನು ಆಯ್ತು ಬೊಕ್ಕ ಇಂಕ ಕೆಲವು ಇದಕ್ಕ ಮಧ್ಯ ದಪ್ಪ ಇತ್ತೆ ಪಂಡ ಯಾನೊಂಜಿ ಸುಮಾರು ಒಂಜಿ ಏತು ಗೊತ್ತುಂಡೆ ഞാൻ ನೀಚೆ ಬರ್ಕೊಂಡು ದುಮ್ಮು ಬರ್ಕೊಂಡು ಏತು ಗೊತ್ತುಂಡೆ ಯಾನೊಂಜಿ ವೀಡಿಯೋ ಮಲ್ಪಂದೆ ಇತ್ತು ಒಂಜಿ 3-4 ತಿಂಗೋಲ ಒಂದು ಬರ್ತಡೆ ಏನು ಪಂಡ ದಾದು ಗೊತ್ತುಂಡೆ ಅಪ್ಪ ಏನು ವೀಡಿಯೋ ಮಲ್ತೋದಿತ್ತೇನೆ ಬೊಕ್ಕ ಇಂಕ ಮಿಡ್ಲಿಡು ಮದಿಮೆದ ಪೂರ ಬಿಸಿ ಆಯೆ ಪಂಡ ಇಂಕ ಇಂಚ ಬೇಲಿ ದಾದಿ మీరు తూపు నేను ఏం కప్పు బరందులే తూ ఇందుమ్మాకు మది మీద ఉంటుంది మది మీద పూర బిజీ అయ్యంట మది మీద బిజీ పండి ఇంక ಬೇಲೆಗ್ಲ ರಜೆ ದಿಕ್ಕಿನಿ ಡಿಸೆಂಬರ್ 1 ಹಿಡ್ಬೇಕ ಬೇಲೆಗೆ ರಜೆ ಎತ್ತೀನಿ ಯಾನೇ ಎತ್ತೀನಿ ಲೇಟ್ ಡಿಸೆಂಬರ್ 1 ಹಿಡ್ದು ಎತ್ತೇನೆ ಇಂಕ 2 ತಿಂಗಳು ರಜೆ ದಿಕ್ಕುಣತೆ ಏಕೋಸ್ಕರ ಏನು ಡಿಸೆಂಬರ್ 1 ಹಿಡ್ದು ಡಿಸೆಂಬರ್ 1 ಹೋಗಿ ಮದಿ ಎತ್ತೀನಿ ಅಂಚ ಅವು ಶಾಪಿಂಗ್ ಅವು ಒಂದು ಪೂರ ಸಂಡೇ ಅಂಚ ಪೂರ ಮಲ್ತೊಂಡಿದ್ದಾನೆ ಅಂಚೆ ಏನು ಬಿಸಿ ವ್ಲಾಗ್ ಮಲ್ಪೆರ್ಲ ಇದೆಯಾ ನಾನು ಅಪ್ಪಾಗಲ್ಲ ವ್ಲಾಗ್ ಮಲ್ಪನೊಂದು
ಮೊಬೈಲ್ ದಿತ್ತದು ಫಸ್ಟ್ ಸ್ಟಾರ್ಟಿಂಗ್ ಪಾತಿರಂತೆ ಬೊಕ್ಕ ಅಲ್ಪ ಹೋದೆ ಬೊಕ್ಕ ಶಾಪಿಂಗ್ ಅಲ್ಪ ಹೋದೆ ಬೊಕ್ಕ ವ್ಲಾಗ್ ಮಲ್ತೊಂದಿದ್ದಾಣ ಅಂಚಾವು ಪೂರ ಅಡೆ ಏನಿದ್ದಿತ್ತೆ ಬೊಕ್ಕ ಮದುವೆ ಬೊಕ್ಕ ವ್ಲಾಗ್ ಮಲ್ಪುನು ಏನದಿತ್ತೆ ವ್ಲಾಗ್ ಮಲ್ತೊಂದಿತ್ತೆ ಬಟ್ ಅವೇನು ಅಪ್ಲೋಡ್ ಮಲ್ತೊಂದಿದ್ದಾನೆ ಎಡಿಟ್ ಮಲ್ತೊಂದಿದ್ದಾನೆ ಪೂರ ಪೆಂಡಿಂಗ್ ಅಂಚ ಇನಿ ಡಿಸೈಡ್ ಮಲ್ದೆ ಯಾರು ವ್ಲಾಗ್ ಮಲ್ಪೋಡು ಬಂದು ಅಂಚ ನೀನು ವ್ಲಾಗ್ ಮಲ್ತೊಂದಿಲ್ಲ ಬೊಕ್ಕ ಹಿಂಗೆ ರಾದ ಗೊತ್ತುಂಡೆ ಒಂಚೂರು ಅಮ್ಮನ ಅಲ್ಪ ಅಮ್ಮನಿಂದ ನಡತೊಂದಿತ್ತು ಗೊತ್ತಾಂಡೆ ಇಂಚ ಒಂಜಿ ಪಾತಿರ್ನಲ್ಲ ನಡತೊಂದಿತ್ತು ಮುಲ್ಪ ಪೂರ ಸುಳ್ಳತ್ತು ನಿಜ ಪಟಾಟ ಪಾತಿರ ಅಲ್ಪಲ್ಲ ಕಡೆ ಪೆಟ್ಟಂಪೆರೆ ಶಟಪ್ ತುಲೆ ಆಯ್ದಕ್ಕ ಅಮ್ಮನಿಲ್ಲಡನೆ ಇಂಕ ಪಾತೆರದ ಅದು ಗೊತ್ತಾನೆ ಅಮ್ಮನಿಲ್ಲಡ ಪಾತೆರ ಸರಿ ಅಮ್ಮಲ ಬಾಲೆಲ್ಲ ಪಪ್ಪಲ ಮಾತಿದ್ಮೇಲೆ ಅಂಚಾದಿ ಅನ್ನ ಪಾತೆರ ಒಂದಿತ್ತೆ ಮುಲ್ಪಿಂಗ್ ರಾದ ಗೊತ್ತಾನೆ ನಾಚಿಕೆ ಅಪ್ಪನು ಅಂತೆ ಒಂಚೂರು ಪಂಡ ಒಂಚೂರು ಅವ್ರಪ್ಪ ಸ್ಟಾರ್ಟಿಂಗ್ ಅಂತೆ ಅಂಚ ಸ್ಟಾರ್ಟಿಂಗ್ ನಾಚಿಕೆ ಅಪ್ಪನ ನಾ ಬೊಕ್ಕ ಅಡ್ಜಸ್ಟ್ ಆವು ಐಕೆ ಈಜಿಂದ ತುಲೆ ನೀತ್ ಸಮಯ ಅಪ್ಪಗಳೊಂದು ಮನ್ಪುಜೆನ ಕಾರ್ಡುಗಳೊಂದು ಮಲ್ಪೊಡೆ ಇಂಕ ವ್ಲಾಗ್ ಮೇ ಪನ್ಪೇರು ಮಲ್ಲ ಇದಕ್ಕ ತೊಕ್ಕೊಟ್ಟು ಬರ್ತದೆ ನಾನು ಕಲ್ಲಪ್ಪಿಗೆ ಚೂರತೆ ಒಂದು ನಾನು ತುಪ್ಪ ಅಲ್ಪ ತುಪ್ಪ ದಾದ ಪೂರ ಒಂದು ಸರಿ ತಿಂದ್ರೆ ತಿಕ್ಕೊಡ ತುಪ್ಪ ಇಂಡೇನೆ ಬೈದಿನಿ ಬಂದ್ರ ಇಂಡೇ ಬೈದಿನಿ ನಾನು ಯಾನ್ ಬೈದಿನಿ ತಿಂದರೆ ರೇಪಂಡ ಮಸ್ತ್ ಇಷ್ಟ ಅಂಚದು ಯಾನ್ ಬೈದಿನಿ ತಿಂದರೆ ಈಜಿನಲ್ಲ ಯಾನ್ ತಿಂದ್ರೇನೆ ಬೈದಿನಿ ದೆಕ್ಕೋರೋಡಿರು ಮಾತ್ರ ಆವಂದಿ ತಿಂಡ್ರದ ಅದೊಂದು ಬುಕ್ಕ ಬೊಕ್ಕ ಇದೊಬ್ಬರು ಬೊಕ್ಕ ತಿಂಡ್ರದ ಈ ಕಡೆ ಯಾವ ಅಲ್ಪೊಂಜು ಇದುಂಡತ್ತೆ ಅಲ್ಪೊಂಜು ಹೋಟೆಲ್ ಉಂಡತ್ತೆ ಅವಳು ವಿತ್ ಅಲ್ಪ ದೋಸೆ ಬ್ರೆಡ್ ಅಪ್ಪು ಅವು ಹೋಟೆಲ್ ಅಲ್ಪೊಂಜು ಉಂಡಿ ದೋಸೆ ಪಾಯಿಂಟಾ ಮುಂದೆ ಬತ್ತೆ ಇರ್ತದೆ ಫಸ್ಟ್ ಟೈಮ್ ಹೋಗ್ತದೆ ಕೋಟೆ ಊಟದಾಗ ಬರೋ ಉಂಡು ಎಂಟ್ಲ ಗೊತ್ತುಜಿ ಅಂತ ಫಸ್ಟ್ ಟೈಮ್ ಹೋಗ್ತಾನೆ ಕೊಂಚ ನಾಚಿಕೆಲ್ಲ ಉಂಡು ಎನ್ನ ಕಂಡ ನಿಮಗೆ ಅದನ್ನು ಒಂದೊಂದಿದೆ ಅದನ್ನು ಮುಂಚು ಹಿಂಗಿನ ಪೂರ ದೆತ್ತು ಕೊಡ್ಪಾರದ ತಿಂಡ್ರೆ ದೆತ್ತು ಕೊಡ್ರಿ ಪನ್ಪುನ್ ಮಾತ್ರ ತಿನ್ಪುಜವೆ ದಾಲ ಏನು ಕಮ್ಮಿ ತಿನ್ಪು ಮಲೆ ಜೋಕ್ಲೆಗ್ ಗೊಬ್ಬೆರ್ಲ ಮುಲ್ಪೆಡ್ಡೆ ಉಂಡು ಪ್ಲೇಸ್ ಅಲ್ಪ ಜೋಕ್ಲೆಗ್ ಗೊಬ್ಬರ ಹಾಕೊಂಡು ಶೋಕುಂಡು ಪ್ಲೇಸ್ ಅಲ್ಪ ಸೂಪರ್ ಮಸ್ತ್ ಇಷ್ಟ ನಿಂಗೆ ಶೋಕುಂಡು ಫೋಟೋಸ್ ಪೂರ ದೆಪ್ಪೆರೆಡ್ಡೆ ಫೋಟೋಸ್ ಕ್ರೇಜಿ ತಿನ್ನಕ್ಲೆ ಪೂರ ಫೋಟೋಸ್ ತೆಪ್ಪರೆ ಬೆಡ್ಡೆ ಪ್ಲೇಸ್ ಉಂಡು ಎಂಕ ಮರ್ಲು ಜಾಸ್ತಿ ಫೋಟೋ ತೆಪ್ಪುನು ಇತ್ತೆ ದೇ
ಮಸ್ತ್ ಜನ ಯಾನೆ ಲೇಟ್ ಆದ ಕೊಡು ಬೈದಿ ಅದೇ ಮೇರ್ ವೈದ್ಯರಿಗೆ ಹೌದಾ ಅದೇ ಅವು ಕನ್ನಡನ ಸ್ನ್ಯಾಕ್ಸ್ ಚಾಟ್ಸ್ ಪೂರ ಸ್ಟಾರ್ಟಿಂಗ್ ಒಂಜಿ ಫುಡ್ ಇದೆ ತೊಂಡೆ ಚಾಟ್ಸ್ ಸೇವ್ ಪುರಿ ಇದೆ ತೊಂಡೆ ಸಾರಿ ಬೇಲ್ಪುರಿ ಇದೆ ತೊಂಡೆ ಒಂದಿದೆ ತೊಂದಿದೆ ಪಂಡ ಟೇಸ್ಟ್ ತೂಕ ಬಂದಿದೆ ಪಂಡ ಕೆಲವರು ಹಿಂಗೆ ಒಂಚೂರು ಎಡ್ಡೇಜಿನ ಜಪ್ಪುಜಿ ಐಕ್ ರಡ್ಡದೆ ತೊಂದು ವೇಸ್ಟ್ ಮಾಡ್ತಾರೆ ಬಂದೈತೆ ಫುಡ್ ಐಕೋಸ್ಕರ ಒಂದು ಹಣ ಜತ್ತಿದಿನ ಈ ಜನ ನಿಮಗೆ ಕುಳ್ಳೆ ಇರುತ್ತೆ ಯಾಕೆ ಕಾರಣ ತಿಂತೀವಿ ಯಾವ್ಯಾವ ಪೋಸ್ಕೋರ್ ನೀವು ಎಂಜಾಯ್ ಇದು ಹಾತಿರ್ಲಿ ಇದನ್ನ ಹಾತು ಬಡ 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 ಕೊನೊಂದು ಪೋರು ಇದರಿಂದ ನಾನ್ ಸ್ಟಾಪ್ ಪಾತಿರೊಂದು ಪೋರು ಬಡ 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 ಎನ್ನ ತತ್ತು ಅದು ಓಕೆ ಓಕೆನಾ ಎಂಕೆಡ್ಡೆ ಉಂಡು ಅರೆಗೆ ಓಕೆ ಅರೆಗೆ ಚಾಟ್ಸ್ ಪೂರ ತಾಪಸ್ ಯಾನ್ ಟೇಸ್ಟ್ ಈ ತಡ್ಡೆ ಉಂಡು ವೀಡಿಯೋಸ್ ಮಾಡ್ತಾರೆ ನಿಮ್ಗೆ ಕರೆಕ್ಟ್ ಆಗಿದೆ ಬಟ್ ನಿಮ್ಗೆ ಫೋಟೋಸ್ ಇದೆ ಆ ಫೋಟೋಸನ್ನು ಪಾಡುವ ಪ್ಲೀಸ್ ತೋಲಿ ಇಂಚೊಂದು ಆಫ್ ದ ವಿಡಿಯೋ ವಾಯ್ ಇನ್ಪುರ ಪಾಡ್ನಾ ಇಂಪುರ ಪಾಡು ಒಂಚೂರು ನೆಕ್ಕು ಇನ್ಪುರ ಇನ್ನೊಂದು ಒಣಗಂ ಬೇರುಂಡವ ಒನಸ್ ಮನ್ಪುಗ ಲೇ ಸೇವ್ ಅದು ಬೇಲ್ಪುರಿ ಅದು ಬೇಲ್ಪುರಿ ನೆಡ್ದು ಇಂಕ ಸೇವ್ ಪುರಿ ಆ್ಯಕ್ಚುಲಿ ಇಂಕ ಇಷ್ಟ ತಿನ್ಪುಂದುಲ್ಲೆ ಒರಿಯ ತಿನ್ಪುನು ಇಂಕ ವಾತ್ ಇಷ್ಟ ಐಜಿ ಸೊ ತಿನ್ನಾಡು ಅಲ್ಪ ಮೋಮೋಸ್ ಉಂಟು ನನ್ನ ಮೋಮೋಸ್ ತೆತ್ತ ನೋಡು ಅವನೊಂದು ಟೇಸ್ಟ್ ಮಾಡ್ತು ಒಡೆಂಚೋಣ ಒಕ್ಕೊಂದಿತ್ತು ಇದಾದ ನಾವು ಸ್ಮೋಕ್ ಎಣ್ಣೆ ಟೇಸ್ಟ್ ಆಗ್ಬೋದು ನಂಗೆ ಕೊಂಚ ದೊಡ್ಡದು ಸ್ವೀಟ್ ಫ್ಯಾನ್ ಫಸ್ಟ್ ಕೊಂಚ ಟೇಸ್ಟ್ ಆಗ್ಬೋದು ರಡ್ಡೆ ಎತ್ತಿನ ವೇಸ್ಟ್ ಆಗ್ಬೋದು ಐತೆ ಯಾಲ ಚುಕ್ಕಿಲ್ಲ ಯಾಪಲ್ಲ ಫಸ್ಟ್ ಒಂದು ಜೊತೆ ನೋಡು ಅವು ಎಡ್ಡು ನಾವು ಟೇಸ್ಟ್ ಆಗ್ಬೋದು ಅದಕ್ಕೆ ಬುಕ್ಕ ಬೇವನ್ ಫ್ರೈ ಮಾಡ್ತು ರಡ್ಡೆ ಎತ್ತದು ವೇಸ್ಟ್ ಆಗಿರಲಿಲ್ಲ ಇದೆ ಮುಕ್ಕು ಲಂಚನೆ ದೊಡ್ಡ ಎತ್ತು ಒಂದು ಬುಕ್ಕ ಒಂದೇ ದಿನ ಲೆಕ್ಚರ್ ಕೊಡೊಂದು ಲೆಕ್ಚರ್ ತಿಂದು ಸತ್ಯ ಮಸಾಲ ಅಂತಿನ ಆತು ಹೇಗೆ ಗೊತ್ತು ನಿಕ್ಕೆ ಗೊತ್ತಿಲ್ಲ ನಾನು ತಿನ್ಬಿಡ್ಬೇಕು ಕಷ್ಟ ಬೇಗ ಕಷ್ಟ ಕೊಡ್ತಾರೆ ತಾವು ವೇಸ್ಟ್ ಆಗಿರೋಲ್ಲ ಆ್ಯಕ್ಚುಲಿ ನೆತ್ತ ಪೇ ಮಾಡ್ತೀನಿ ನಾನು ಮೊದಲು ಪೇ ಮಾಡ್ಲಿಕ್ಕೆ ತೋಜಿನ ಮಾತಾಡ ಮಾತಾಡ್ತೀವಿ ಕೈಯಲ್ಲಿ ನೋಡ್ತೀನಿ ಒಂದು ಬೇರು ಅದೇ ಇದು ಅತ್ತೆಗೆ ಇಂಟು ಚರ್ಮದ ತಿನ್ನ ತಾವು ಯಾವಾಗ ದಾದ ಬನ್ನಿ मोमोस मोमोस ಎಂಚಿರುಪುಣ ರೌಂಡ್ ರೌಂಡ್ ಮಾರೆ ಅಂದು ಚುಂದು ಮೋಮೋಸ್ ಮೋಮೋಸ್ ಇತ್ತೊಂಡ ನೆರ್ನ ಎಕ್ಸ್ಪ್ರೆಷನ್ಸ್ ಅಲ್ಲಿ ಮೋಮೋಸ್ ತೋದು ಚೈನಾದ ಮೋಮೋಸ್ ಮೋಮೋಸ್ ಶೇಪ್ ಹೋಗ್ಬಿಟ್ಟು ತೂಕ ಟೇಸ್ಟ್ ಮಾಡ್ಬೇಕು ಎಂಚಾತು ಸೊ ಮೇರೆಂಚ ಬಂದ್ಬಿಟ್ಟು ಕಟ್ಟಿ मोमोस मिक्सी मोस इंकेडुंडु
ಓಯ್ ಸೂಪರ್ ಉಂಟು ಸತ್ಯ ಅಲ್ಲಿ ಸತ್ಯ ಮಾತ್ರ ಇಂಚುಂಡು ತುಯ್ಯರ ಮಾತ್ರ ಇಂಚುಂಡು ತುಪ್ಪಲರ ಬಟ್ ಟೇಸ್ಟ್ ಮಾತ್ರ ಸೂಪರ್ ಉಂಟು ಎಡ್ಡೆ ಉಂಟು ಮಸ್ತ್ ಶೋಪ್ ಉಂಟು ಐದು ಪೀಸಿಗೆ 90 आज बेस मुझे निंदे तिल्ला ಶೋಕುಂಡ ಮಸ ಫ್ರೈ ಮಾಡ್ತೆ ಎರಡು ಬತ್ತಿಟ್ಟ ಬಂಡ ಬತ್ತಿನ ನೆಕ್ಸ್ಟ್ ಬರ್ತೀನಿ ಚಿಕನ್ ಪೆರಿ ಪೆರಿಸ್ ಎಡ್ಡೆಣ್ಣು ಇಂದಿತ್ತ ಮೇರೆ ಖಾಲಿ ಮನ್ಪರ ಅಂದು ಈ ಫಾಸ್ಟ್ ಓದಿದ್ದು ಕಡಿ ಓದಿ ಚಿಕನ್ ಪೆರಿ ಪೆರಿ ಫ್ರೆಂಚ್ ಫ್ರೈಸ್ ಪೆರಿ ಪೆರಿ ಬಣ್ಣಕ್ಕೆ ಒಂದು ಸ್ವೀಟ್ ಆಯ್ತು ಸಾಸ್ ಮಾಡ್ತೀವಿ ಸಾಸ್ ಮತ್ತೆ ಏನು ಪಾತ್ರೆ ಎಂದು ಪಣ್ಣಿತ್ತು ಮ್ಯೂಸಿಕ್ಕೆ ಬರ್ತದೆ ಚಾದ ಬಿಡಪ್ಪ ಚಾದ ಬಿಡ ಏದು ನಾನು 140 ತಂದೂರು ಸಾಯಿ ತಂದು ಆಮೇಲೆ ನಾ ಫೋಟೋ ತೆತ್ತೊಂದಿಲ್ಲ ರೀ ಬೇ ಚಾಯ್ ಪತ್ತಂಗೆ ಹಿಂಗೆ ಟೇಸ್ಟ್ ಮಾಡ್ತಾರೆ ಕೊಡ್ತು ಪಕ್ಕ ಸುರಿಲಕ್ಕ ನಿಂಗೊಂದು ಇಲ್ಲೇ ಇನಿ ಮಾತ್ರ ಹಿಂಗೆ ಪೂರ ಟ್ರೈ ಮಾಡ್ಕೊಡ್ಬೇಕು ಜೊತೆ ಬರ್ತವೆ ಅಂತ ಹೇಳ್ಬೋದು ನೆಕ್ಕೆ ತಡ್ಕೊತಾರೆ ರೆಡ್ ಎಗ್ಗು ಏಟ್ ಅನ್ಕೋಸ್ತಾರೆ ಚಾಯ್ಗೆ 40 rupees ಒಕ್ಕನೆಕ್ ಪೆರಿ ಪೆರಿಗೆ 100 rupees ಓಕೆ ಕೊಡ್ತದೆ ಆವಲಿ ಪನ್ಪುಳಕದೆಲ್ಲ ಕಾಸ್ಟ್ಲಿ ಆಯ್ತು ಓಕೆ ಆವಲಿ ಕೆಲವು ದಿನ ತಿಂದಿರ್ವೆ ನೆಕ್ಸ್ಟ್ ಆಮೇಲೆ ತಗೊಂಡು ಸೈಡ್ ಬತ್ತಂಡ ಮುಲ್ಪ ಒಂಚೂರು ಶೋಪ್ ಕಾರ್ ಪಾರ್ಕಿಂಗ್ ಮುಲ್ಪ ಪೂರ ಕಾರ್ ಪಾರ್ಕಿಂಗ್ ಬೈಕ್ ಪಾರ್ಕಿಂಗ್ ಪೂರ ಮುಖ ಮುಲ್ಪ ತೋಲೆ ಒಂಚೂರು ಲೈಟಿಂಗ್ಸ್ ಪೂರ ಉಂಡು ಐದಕ್ಕ ಮುಲ್ಪ ನೇಚರ್ ಈಕೋ ವಾಕ್ ಒಂದುಂಡು ಅದೇ ಮುಲ್ಪ ತೋಲೆ ಶೋಪ್ ಉಂಡು ಉಂಡು ಓಡಿಪೋನ್ మీరు పొక్కడే వావ్ గిలి ಆಮೇಲೆ ದಾದೊಂಡಪ್ಪ ದಾದೊಂಡ ಆ ಸೈಡ್ ಹೇಳ್ದಕ್ಕ ಮುಲ್ಪ ಅಲ್ಪ ತೋರ್ಸ್ಪವೇನ ಅಲ್ಪ ಆನೆ ಉಂಟು ಆನೆ ತೋರ್ಸ್ಪವೆ ನಿಕ್ಲೆ ಬಲೆ ಆನೆ ಉಂಟು ಅಲ್ಪ ಆನೆ ಬೊಕ್ಕ ಜಿರಾಫ್ ಆನೆ ಉಂಡು ಎಂಜ ನೀರು ಪೆತ್ತ ಈರೆ ಪೆತ್ತಾಡಲ್ಲ ಮಲ್ಲೇಜ್ ಓಕೆ ನನ್ನ ನಮ್ಮ ಪಿದಡ್ನ ನನ್ನ ಒಂಜಿ ತಿಂದು ಯಾನಿಟ್ಟೆ ಇಂದು ದಾದ ಗೊತ್ತೇ ಈ ಮಾಡ್ಕೊಂಡತ್ತೆ ಮೇರೆ ತಂದೂರಿ ಈ ಚಾಪರಿಯರು ಆಯ್ತಾ ಮಾಡ್ಕ ಯಾರು ಮೇರೆ ಬಂದಿತ್ತೆ ಹಾಕೊಂಡು ಒಂಜಿ ಒಡೆ ಬುರ್ಚಿ ಪಂಡೇರ್ನ ಇಡ್ ದಕ್ಕುಚ್ಚಿ ಪತೊಂಬಲ್ಲಿ ಇಂಕ ಬೋರ್ಡ್ ಹಾಕೊಂಡು ದೈನಡ್ರೆ ಬೋರ್ಡ್ ಹಾಕೊಂಡು ನೆಟ್ಟುಂಡತ್ತೆ ಇಲ್ಲಿ ಸ್ಟೈಲ್ ದಮಿನಿದ ಆ ಥರ ನೀಕು ಒಂಚೂರು ಪೇಂಟಿಂಗ್ ಮಂತದ್ದು ಶೋ ಪೀಸ್ ಲಕ್ಕ ದಿಯೋಲಿ ಪುಕ್ಕಡ್ದು ಹಾಕೊಂಡ ಈಗತ್ತೆ ಹಾಕೊಂಡು ಬಂಡೇರಿಗೆ ಡಸ್ಟ್ಬಿನ್ ಮಾಡಲಿ ಎಂದು ನೋಡೆ ಕಲ್ಲಿ ಶೋಕೊಂಡತೆ ಎಂದು ಇಲ್ಲಿ ಐ ಲವ್ ಇಂಡಿಯಾ ಶೋಕೊಂಡು
ಜೋಕಾಲಿ ಪೂರ ಉಂಟು ಪ್ಲಸ್ ದಾರಿ ತಪ್ಪು ಗೊತ್ತಿದೆ ಪತ್ಲ ಏನಂತ ನೆಡ್ಕೊಂಡು ಮುಲ್ಪ ತಲ್ಲಿಡ್ ಪಾಡ್ದಿನ ಪುರ ಉಂಡು ಪಂಡ ಉಪ್ಪು ನೀರು ಪಾಡ್ದಿನ ಪುರ ಐಟಮ್ಸ್ ಉಂಡು ಮುಲ್ಪ ಈ ಸೈಡ್ ಬೊಕ ಅಲ್ಪ ಸ್ಪಾ ಇನ್ನು ಫಿಶ್ ಸ್ಪಾ ಬೊಕ ದಾದನ ಸ್ಪಾ ಊದು ಚೇರ್ ಮಸಾಜ್ ಅವು ಪೂರ ಊದುಂಡು ಬತ್ತ ಇಲ್ಲಾಗ ಇತ್ತರಿ ಚೈನಾ ಹತ್ರ ದಾದು ಗೊತ್ತುಂಡೆ ಯಾನ್ ಮೇರಡ ಪಾತೆರು ಜೋರಿ ದಾದು ಅಲ್ಪ ಒಂಜಿ ಪೊಣ್ಣು ಸೇಮ್ ಇಂಚಿಂದಲ್ಲಿ ಟೀ ಶರ್ಟ್ ಪಾರ್ದು ಸೇಮ್ ಕಲರ್ ಪೂರ ಸೇಮ್ ತೂಲ್ಯಾರ ಪೋಬಿನ್ ತುಲೆ ಬಲಿಪುನ್ ತುಲ್ಯಾರ ಪ್ಯಾಂಟ್ ಸೇಮ್ ಇತ್ತು ಪೂರ ಸೇಮ್ ಇತ್ತು ಸೇಮ್ ಟು ಸೇಮ್ ಫುಲ್ ಕಲರ್ ಪೂರ ಸೇಮ್ ಇತ್ತು ಒಂದು ಪೂರ ಸೇಮ್ ಮೇರುಂಡತೆ ದಾದ ಪಂಡೇರು ಗೊತ್ತುಂಡೆ ಅಲ್ಲಿ ತೂದು ಮೂಲು ಈತ್ತು ಶೋಕುದ ಬೊಡೆದಿ ಕೈ ತಳ್ಳು ಉಲ್ಲೆ ತೂಲೆ ತೂಲ್ಯಾರ ಬಂದು ತುಲೆ ತೂಲೆ ಮೇರು ಎಂಡ ಎಂಟ ಕೇಳಿರು ದಾಲು ಅಲ್ಲೆಲ್ಲ ಮ್ಯಾಚಿಂಗ್ ತೂಲಗೆ ಅಂದು ಎನ್ನಿಗೆಲ್ಲ ಫೋನಾಗ ಬಂಡೆ ಗೊತ್ತುಂಡೆ ಅಲ್ಲೆನ ಕಂಡಲ್ಲ ಮ್ಯಾಚಿಂಗ್ ಪಾಡ್ದ ಅಂದ್ರೆ ಈ ಜನ ಉಂಡತ್ತೆ ಅಲ್ಲೆಂತು ಒಂದು ಮ್ಯಾಚಿಂಗ್ ಆಗ್ತದೆ ಒಂದೇ ಮ್ಯಾಚ್ ಅವು ಒಂದು ಓನಿಯನ್ ಪಿಂಕ್ ಅವು ಬೇತನೆ ಇರೆಗ ಎಲ್ಲ ಮ್ಯಾಚ್ ಆತ ನಂದತೆ ಅವು ಸೇಮ್ ಮ್ಯಾಚಿಂಗ್ ಸೇಮ್ ಇತ್ತು ಅಂಚೊಂಡತೆ ಮೇರುಂಡತೆ ಅಲ್ಪ ಮೇರು ಫಸ್ಟೇ ತೂತೇರಲ್ಲೇನು ಡೌಟು ಮೇರೆ ಅಲ್ಪ ಎಂಡಂಟು ಅಲ್ಲ ಏನಲ್ಲ ಡ್ರೆಸ್ ಮ್ಯಾಚಿಂಗ್ ಉಂಡು ತಗೊಂಡೇರಿ ಯಾನ್ ಎಡ್ಡೆಡು ಅಂದು ಶೋಕುಂಡು ಮ್ಯಾಚಿಂಗ್ ಉಂಡು ಯಾನ್ ಬೊಕಲ್ಲ ಸರಿ ತೂಯಾವೆ ಪ್ಯಾಂಟ್ಲ ಮ್ಯಾಚಿಂಗ್ ಉಂಡು ಈ ಜನ ಯಾಂತಾದ ಪಾಡ್ದೆನ್ ತೂತುಚೀರು ಆಗ ಹಾಕೊಂಡನ ಪೂರ ತೂತೇರು ಕೂಡ ಬತ್ತಿ ಬೊಕ್ಕೊಂಡತೆ ಬರ್ಪಿನ ಬಿಡ್ದು ಮನಿ ಪಂದೆ ತಿರ್ಗದು ತೂ ಒಂದುಲ್ಲೇರು ಪ್ಲೀಸ್ ಆಲದು ಒಂತಲ್ಲ ಹೊರಗೆ ನಡಿ ಅದು ತೂತೆ ಆಲ್ ಡ್ರೆಸ್ ತೂಯಿ ನೀರ್ನ ಇರಕ್ಕೆ ಕೂಡ ತಿರ್ಗ ತೂಪಿ ನಿಂಚಿಂದ ದಾದಿತ್ತನು ಯಾಂದು ಎಂತ ಸೇಮ್ ಅಂತ ತೂಕ ಕೇಂದ್ರ ಒಟ್ಟಿಗೆ ತೆಗೆದು ಒಂದೇ ಕಂಪನಿ ಸ್ವಲ್ಪ ಕೇಂದ್ರ ಫಸ್ಟಿಗೆ ತೂತಿನಾರೆ ಅಲ್ಲ ಸೇಮ್ ಡ್ರೆಸ್ ಯಾನ್ ತೂತುಜಿ ಕುಟ ತಿರ್ಗದು ತೂಪಿನಂಚಿಂದ ದಾದುಂಡು ಇನ್ನು ಅಲ್ಲಿ ಕೇಂದ್ರ ಓಲ್ಪಡುತ್ತಾನೆ ಅಂದು ಓಲ್ಪಡೆತೊಂಡ್ರೆತ್ತೀನಿ ಕೇಂದ್ರೆತ್ತನು ಯಾನು ಬುದ್ಧಿ ಉಡ್ಪುಜೇರು ಕ್ಯೂಟ್ ಉಪ್ಪಲ್ ದಾನೆಪ್ಪ ಅಂದ ವಂಚನೆ ಕ್ಯೂಟ್ ಇತ್ತಲ್ಲಿ ಎಂಕ್ಲಿತ್ತ ತಗೊಂಡು ಎಲ್ಲ ಏನ ಡ್ರೆಸ್ಸಿಂಗ್ ಮ್ಯಾಚಿಂಗ್ ಏರ್ಪಾಡು ಸೇಮ್ ಇತ್ತು ಮಾತ್ರ ಡ್ರೆಸ್ ಮುಗಿದಿಜಿ ಇಂಕ್ ದಾದ ಗೊತ್ತಂಡೆ ಅಲ್ಪ ಕಲ್ಲಪುಡು ಅವು ಕಲ್ಲಪತೆ ಕಲ್ಲಪುಡು ಸ್ಟ್ರೀಟ್ ವಾಕ್ ಅಲ್ಪ ಮಾತ್ರ ಮಸ್ತ್ ಶೋಕ್ ಇತ್ತೇನೆ ಪ್ಲೇಸ್ ಮೇರ್ಲ ಫಸ್ಟ್ ಟೈಮ್ ಪೋಯಿನಿ ಸೆಕೆಂಡ್ ಟೈಮ್ ಆಂಡಲ ಸೆಕೆಂಡ್ ಟೈಮ್ ಬರ್ರೆ ಬೊಡೆದಿ ಬರೋಡ ಆಂಡು ಪೋಯಾರ ಅಂಚ ಶೋಕ್ ಇತ್ತಂಡ ಅವು ಪ್ಲೇಸ್ ಮಸ್ತ್ ಅಲ್ಪ ದಾದ ಗೊತ್ತಂಡೆ ಅಲ್ಪೇನೆ ಇಟ್ಲೆಗ್
ಟೈಮ್ ಪೋಪ್ನ ಗೊತ್ತಾಗ್ಜಿ ಬೊಕ್ಕ ಕಮೆಂಟ್ಸ್ ಕೇಳಿ ಫಸ್ಟ್ ಟೈಮ್ ಯಾರೊಟ್ಟಿಗೆ ಹೋಗ್ತಾರೆ ಅವೆಲ್ಲ ಫ್ರೆಂಡ್ ಒಟ್ಟಿಗೆ ಹೋಗ್ತೀನಿ ಚೆಕ್ ಆರೆ ಆರೆ ಬಂದಾರೆ ಏನು ನಾಚಿಕೆಟ್ಟು రెండు బండి ఓ ఫ్రెండ్ ఇంకేం కదా ఇక ఒక్క క్వశ్చన్కి ಹೆಂಗೆ ಗೊತ್ತು ನೋ ಫ್ರೆಂಡ್ ಒಟ್ಟಿಗೆ ಹೋಗ್ತೀನಿ ನಾವು ಮಲ್ಲೇಜ್ ಆಯ್ತು ಬೊಕ್ಕ ಅದು ಗೊತ್ತುಂಡೆ ನಿಕ್ಕುಲು ಏರಾಂಡಲ್ಪ ಅಡೆಗ್ ಮುಲ್ಪ ಇಂಚಿ ಸೈಡ್ ಕೂಡ ಆತಿತ್ತಾರಂಡ ಏರಾಂಡಲ್ಲ ಅಡೆಗ್ ವಿಸಿಟ್ ಆದಿಜ್ಜಾರಂಡ ಹೊರ ಪೋಲೆ ಶೋ ಕೊಡು ಮಾತ್ರ ಕತ್ತಲೆ ಪೋಲೆ ಅವೇ ಫೋಟೋ ತೆಪ್ಪರೆ ಎನ್ನ ಕಣ್ಣನಿಗೆ ಅಡ್ರೆಸ್ ಬರೆದು ಇನ್ಸ್ಟಾಗ್ರಾಮ್ ಐಡಿ ಯಾರದಕ್ಕೆ ಏನು ಬಿಡೋಣ ಮಲ್ಲೊಂದು ಯಾನೆ ಪನ್ಪೆ ಬೋರ್ಡ್ ಜಗತ್ತೇ ಅಗತ್ಯ ಅಜ್ಜಿ ಆಯ್ತಕ್ಕ ಆಕ್ಚುಲಿ ಇದು ಪೊಣ್ಣಕ್ಕೆ ಡೌಟ್ ಇದನ್ನಕ್ಕೇನು ಹಿಂದೆ ಅಣ್ಣಕ್ಕೆ ಶಟಪ್ ಬೊಲ್ಚವನು ಆಯ್ತು ಬೊಕ್ಕ ಭಯದ ಪುರ್ತಕ್ಕೆ ಪೂರ ಪಾರ ಶೋ ಕಲ್ಪ ಬೊಕ್ಕ ಎಂಕುಲು ಫೋಟೋಸ್ ಪೂರ ತೆಪ್ಪರೆತ್ತಂಡ ಅಂಚ ಎಂಕುಲು ದೈದಿನ ಫೋಟೋಸ್ಲನ್ನ ತೊಟ್ಟಿಗೆ ವೀಡಿಯೋ ತೊಟ್ಟಿಗೆ ಪಾಡ್ವೇನು ತೂಲೆ ನಿಕುಲು ಆಯ್ತು ಬೊಕ್ಕ ಅದಾದ ಗೊತ್ತುಂಡೆ ಈ ಜೋಕುಲು ಪೂರ ಜೋಕ್ಲಿಗೆ ಪೂರ ಸಂಡೇಸ್ ಪೂರ ರಜೆ ಪುರ ಸ್ಯಾಟರ್ಡೆ ಮಧ್ಯಾಹ್ನ ಬೊಕ್ಕ ಪುರ ಅಪ್ಪ ಪೂರಲ್ಲೇ ತೊಂಪೋಲಿ ಅಲ್ಪ ಗೊಬ್ಬರ ಪೂರ ಉಂಡು ಜೋಕ್ಲಿಗೆ ಬೊಕ್ಕ ತಿನ್ಪುನ ತುಪ್ಪನ ಬಿಡ್ಚಿ ಹಿಂಗೆ ಮಾತ್ರ ಫುಲ್ ಆಂಡ್ ಬಂಜಿ ಅಂಚಾದು ಏನು ಜಾಸ್ತಿ ತಿನ್ರೆ ಪೂಜೆ ಆತೆ ಏತದೆ ತೊಂಡೆ ತುಲೆ ಆತೆ ಬೊಕ್ಕ ಹಿಂಗೆ ಮಸ್ತ್ ಖುಷಿ ಆಂಡೆ ಬೊಕ್ಕ ನಿಕ್ಲಿಗೆ ಎನ್ನ ಇನ್ನಿತೆ ಈ ವಿಡಿಯೋಸ್ ಲೈಕ್ ಆದಿತ್ತೆ ನಾವು ಒಂಜಿ ಲೈಕ್ ಮನ್ಪ್ಲೆ ಅಂಚೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಚಾನೆಲ್ಗೆ ಕೈ ತಲುಪನ ಬೆಲ್ ಐಕಾನ್ಲ ಕ್ಲಿಕ್ ಮನ್ಪ್ಲೆ ಬೊಕ್ಕ ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿಲ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪೆ ಇರ್ನ ಬಿಡ್ಸಿ ಎನ್ನ ಮಾತ್ರ ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿದ ಲಿಂಕ್ ಇರೋರ ಮನೆ ಈ ಬಂದೆ ಕುಲ್ಲೆಗೆ ಅದೆನ್ನೆಲ್ಲ ಪಾಡ್ಲದ ನಕ್ಲೆ ಗೊತ್ತೋಳದು ಎನ್ನ ಪಾಡ್ಡ ಯಾವುದು ಎನ್ನಲ್ಲ ಅರ್ನಲ್ಲ ಸೇಮ್ ಒಂಜೇ ಇನ್ಸ್ಟಾಗ್ರಾಮ್ ಐಡಿ ನಾಡ್ಲೆ ತಿಕ್ಕು ಎನ್ನಲ್ಲ ನಾನು ಇನ್ನಿತ ಈ ವ್ಲಾಗ್ ಇಡೇಗೆ ಏನು ಮಾಡ್ತೊಂದುಲ್ಲ ನೆಕ್ಸ್ಟ್ ವ್ಲಾಗ್ ಬಿಡ್ತಿಕ್ಕ ನಮ್ಮ ಬಾಯ್ ಬಾಯ್ ಟೇಕ್ ಕೇರ್ दिल लगी कि तेरे दिल को दिल लगी न लगे दिल लगी कि तेरे दिल